ಒಂಟಿ ಗಿಡ ಜಾತ್ರೆ ಗಿಡ ಬಾರಿ ಸುಲಭ. ತೇಬಂಡ ಒಂಟಿಡು ಪಾರಿಯಂಡ ಜಾತಿಡು ಪಾರ್ಬೇನೆ ಒಂಟಿಡು ಏತು ಪಾರಂದ ಐಕ್ಲ ಗೊತ್ತಿಪ್ಪ. ಎರು ಕರ್ಬಾಸ್ ಬೋರಿಡ್ ಪಾರಂಡ I ಗಿಡ ಗಿಡದಿರಡು ಪಾರ ಸುಲಭ. ಎರು ಗಿಡ ಹೊಡ್ದಂಡ, ಎರು ಒಂಜಿ ಕೊರುಡ್ದಂಡ, ಎಡ್ಡೆ ಕೊರುಡ್ದಂಡ ಬಾರಿ ಬಂಗ ಬರ್ತದ ಮಾತ್ರ. ಒಂಜಿ ಎರು ಗಿಡ ಹೊಡ್ದಂಡ ಪಿಯುಸಿ ಪೋಂತೆ ಅಪಗ ಕಾರ್ಲಾಗ ಬೊಲ್ಪುಗು ಎರು ಗಿಡ ಬೇರೆ ಬಂಡೆ ಬಜ್ಜೋಡಿ ಕರೆಕ್ಟ್. ಓ ದುಮ್ಮದ ಕಂಬಳಾಡು ಒಂಜಿ ಮೆಟ್ಲ ಆತನ ಎರು ಐನು ಗಿಡ ಬೇರೆ ಬಣ್ಣ ಪುಸ್ತಕ ಗುಡಂಗಾಡು ದೀನ ಸೀದಾ ಬೋದು ಕರೆತಲ್ಲ ಕೊಲ್ಲಿ ಬೆಳುವುದಕ್ಕೆ. ನನ್ನ ಈಗಲೇ ಬರ್ಪೇಶ ಇರು ಗಿಡ ಹೊಡ್ ಬಂಡೆ ಆವು ಗಿಡಗ ಬಂಡೆ ಬರ್ಪೇಶ ಸರಾಗ್ ಸರಾಗ್ ಮೆಟ್ಲೆ ಒಂಜಿ ಮುಪ್ಪತ್ತಿನ ನಲ್ಪ ಪವನ ಮುಟ್ಟ ಬೆಂಗಾರ ಆತ. ಒಂಜಿ ಮೂಲ್ಕಿ ಕಂಬ್ಲಾಡು ಒರ್ಂಬ ಪವನ್ ಬಂಗಾರಲ 16,000 ದುಡ್ಡು ಇತ್ತೆ ಪ್ರೈಸ್. ಅವುಲ ನಮ್ಮನೆ ಹಾಕಿನ ಕಾರ್ಲ ಅಣ್ಣೆ ಏನ್ ಅಣ್ಣೆ ಅಣ್ಣೆ ಎಂಗ್ಲ ಸಾಲ್ ಫಸ್ಟ್ ಸೆಕೆಂಡ್ ಎಂಗ್ಲೆ ಬಂದು ಇತ್ತಲ್ಲ. ಐತ ಬಗ್ಗೆ ಪನ್ಪುನಾಡ ಇತ್ತೆ ಈರ್ನ ಅಣ್ಣೆ ಬಗ್ಗೆ ಈರೆ ಸಾಲು ಎಂಚೆತ್ತುಂಡ ಅವಂಜಿ ಇಂದು? ಅವಂಜಿ ಬಂಡ ಸಾಲು ಪೂರ್ಣನೇ ಖುಷಿ. Final? Final final, first second. ಈರೆ ಬೆಳುವಾಯಿ ಆರು. ಕಾರ್ಕಳ ಕಾರ್ಕಳ ಕಾಲ್ಗಡೆ ಕಂಬ್ಲಾಡು ರಡ್ಡು ಸರ್ತಿ ಸಮ ಸಮ ಬರ್ತದೆ. ಮೂಜಿನ ಸರ್ತಿ ಆಯ ಹಾಕಿ ಎಂಕ್ ಸುತ್ತು ಒಂಜಿ ಬೊಂಡ ಬರೋಡು ಇಪ್ಪು. ಒಂಜಿ ಸುತ್ತು ಗಿಡ, ಒಂಜಿ ಬೊಂಡ ಬರೋಡು. ಬೊಂಡ ಇತ್ತದಾಗಲೇ ಏಲ ಗಿಡ ಪರೊಂದು ಇಜ್ಜೆ ಮಾತ್ರ ಏನ್ ತೂನುಲ್ಲ. ಎಂಕ್ ಸುತ್ತು ಒಂಜಿ ಬೊಂಡ ಪರೋಡಿ. ಎಂಕ್ಲು ಎನ್ನ ಎಂಕಲು ಗಿಡನಕ ಆನಂದ ಆನಂದಿಲ ಗಿಡ ಒಂದಿತ್ತಿ ಕೊಳಕಿರುತ್ತು ಆನಂದಿ. ಅಪ್ಪಗ ಎಂಕಲು ಗಿಡ ಒಂದಿಪ್ಪು, ಆಯನ ಗಿಡ ಒಂದಿಲ್ಲ. ಇತ್ತ ಗಿಡವನ ಒಂದು ದುಮ್ಮದ ಸ್ಟೈಲ್ ಬಂಡ ಆನಂದನ ಇಪ್ಪುನ ಮಾತ್ರ. ಎಂಗಲ ಸ್ಟೈಲ್ ಅಂತ ಆನಂದನ ಮಾತ್ರ ಇಪ್ಪುನ. ಖುಷಿದ ಸಂಗತಿ ಬಂಡ ಈ ಪ್ರಧಾನ ಮಂತ್ರಿಲು ಉಜಿರೆ ಬತ್ತಿತ್ತೇರು. ಉಜಿರೆ ಬತ್ತಿ ಪೊರ್ತು ಬತ್ತಿ ಹುಡುಗಿ ಅರೆ ಒಂಜಿ ದಲ ಕೋರೋಡಿಗೆ ಸ್ಮರಣಿಗೆ ಕೋಡ್ ಬಣ್ಣಗ ಈ ಕಾವಂದಿರ ಎನ್ನ ಪಾರ್ನ ಪಟನು ಕಾವಂದಿರ ಆರ್ನ ಕೈ ಮಾಡಿದ ಪಟ ಇತ್ತಂದೆ. ಆ ಎನ್ನನೇ ಪಟ ಆರೆಗೆ ಒಂಜಿ ಪ್ರಧಾನ ಮಂತ್ರಿ ಕೊರಿಯರ್ ಉಂಡು, ಒಂಜಿ ಖುಷಿ. ಆತ್ಮೀಯ ವೀಕ್ಷಕರೇ, ನಿಖಲ್ನ ಸಪೋರ್ಟ್ಗೂ ಉಡಲ್ದಿಂಜಿನ ಸೊಲ್ಮೇಲು. ಎಂಗ್ಲ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ನಿಗ್ಲ ಸಬ್ಸ್ಕ್ರೈಬ್ ಮಲ್ತನ ನನಾತ ವಿಡಿಯೋ ಮಲ್ಪರೆ ಎಂಗ್ಲ ಉಮೇದ್ ಬರ್ಪುಂಡು. ವಾಯ್ಸ ಪುತ್ರ ತೋಂದಿಪ್ಪನ ಮಾತಾ ವೀಕ್ಷಕರ ನಮಸ್ಕಾರ. ನಮೈನಿ ಬಳ್ಕುಂಜಂಡೆ ನಡೆಯೊಂದಿಪ್ಪನ ಕರಿಯ ದೇಸಿಂಗರಾಯ ಬಿಳಿಯ ದೇಸಿಂಗರಾಯ ಜೋಡಕರೆ ಕಂಬಳ ಕೊಟ್ಟಲ್ಲ ನಮ್ಮಟ್ಟುಗುಳ್ಳರು ಕಂಬಳ ಕ್ಷೇತ್ರಡ್ ಬಾರಿ ಒಂಜಿ ಎರುಗಡೆಯಿನಾರ್, ಹಿರಿಯ ಓಟಗಾರರು, ಅವತ್ತಾಂದಿತ್ತೆ ಫ್ಲಾಗ್ ರೆಫ್ರಿ ಆದ್ ಬೆಲೆ ಮಲ್ತೊಂದುಲ್ಲೆರ್. ಇರುಪಾಡಿ ಅರಮನೆ ಅಜಿತ್ ಕುಮಾರ್ ಜೈನರು ಬಲ್ಲೆ ಆರಡ ಪಾತೆರ್ಕ. ನಮಸ್ಕಾರ ಅಜಿತ್ ಕುಮಾರ್ ಜೈನ್. ಹಾ, ಹುಷಾರ್ಲ. ಈರ್ನ ಮುಖ ಕಂಬಳದ ನಂಟು. ಈರ್ ಫಸ್ಟ್ ಎರುಗಿಡ ಒಂದಿತ್ತಾರೆ, ಇತ್ತ ರೆಫ್ರಿ ಅದು ಉಳ್ಳಾರು. ಈ ಎರು ಗಿಡರ ಎಂಗಳ ಬಾರಿ ಕೃಷಿ ಭೂಮಿ ಬತ್ತನ ಯಾನ್ ಒಂಜಿ ಜನ ದೇಮಣ. ಎಂಗಳ ಒಂಜಿ 30-40 ಎಕರೆ ಕೃಷಿ ಭೂಮಿ ಉಂಟು. ಒಂಜಿ 4 ಎಕರೆದ ಕಮಲ್ಲ ಕಂಬಳ ಉಂಟು ಎಂಗಳ. ಓ ಭೂತಾಲದ ಕಂಬಳ ಅವು ಇತ್ತದೆ. ಆ ಕೃಷಿ ಭೂಮಿ ಬತ್ತನ ಹತ್ರ ಒಂಜಿ ಕಂಬಳದ ನಂಟು ಒಂಜಿ ಎಂಕ್ ಒರಿಂಡು. ಐದು ಒಕ್ಕ ಎಂಕುಲು ಆಧುನಿಕ ಕಂಬಳ ಮಲ್ತ ಒಂಜಿ 18 ವರ್ಷ ಈದಿಡು ಜಯ ವಿಜಯ ಜೋಡುಕರೆ ಕಂಬಳ ಬಣದು. ಐಟ್ ಅಣ್ಣೆಲ್ಲ ಗಿಡ ಒಂತೆ ಯಾನ ಗಿಡ ಒಂತೆ. ಸುರೂತ ಮೆಡ್ಲೆಂಕ್ ಇದು ಕಂಬಳ ಮೆಡ್ಲೈನ್ ಸುರು. ಈರೆಗ್? ಹಾ, ಸುರೂತ ವರ್ಷನೇ ಸುರೂತ ಮೆಡ್ಲೆಂಕ್ ಸುರು ಇದು ಕಂಬಳ. ಏರ್ನ ಎರುಗಿಡದ? ಮೂಡುಬಿದ್ರಿ ಪಾದೆ ಸುರೇಂದ್ರ ಕುಮಾರೇನ ಎರುಗಡೆ ನಾಯರ್ದು ಎಲ್ಲಿಯ. ಈರ್ ಪಂಡ ಪಂಡರ ಕಂಬಳಗ್ ಬರ್ತಾರ ಪಂಡ ಈರ್ನ ಇಲ್ಲಲ್ಲಿ ಕಂಬಳದ ಆಸಕ್ತಿ ಇತ್ತು. ಅಂದ್. ಫಸ್ಟ್ ಈರ್ ಏರ್ನ ಎರುಗಿಡ? ಫಸ್ಟ್ ಬಟ್ ಇಲ್ಲ ಎರು ಇತ್ತು ನೇಡ. ನಿಕ್ಲೆ ಎರು? ಇಲ್ಲಲೆ ಅಣ್ಣೆ ಅಣ್ಣೆ ಅಣ್ಣೆಲ್ಲ ಟ್ರೈನಿಂಗ್ ಬಂದ ಇಲ್ಲಲ್ಲಿ ಯಾನ್ಲ ಇಲ್ಲಲೆ ಟ್ರೈನಿಂಗ್ ಆದ ಒಂದು ಬತ್ತನ. ಬೊಕ್ಕ ಇನ್ನ ಇಲ್ಲಲ್ಲಿ ಮಸ್ತ್ ಮೀನಾ ಜೊತೆ ಎರು ದಪ್ಪುನ ಇರುತ್ತೆ ನೇಡ. ಬೊಕ್ಕ ಕರ್ಬಸ್ ಬೋರ್ಲು ಐಟ್ಲ ಪಾರಂದಿತ್ತ. ಒಂಟಿ ಗಿಡವನ ಬಾರಿ ಮಾರ್ಲಪ್ಪ. ಒಂಟಿ ಗಿಡವನ ಒಂಟಿ ಗಿಡ ಜಾತ್ರೆ ಗಿಡ ಬಾರಿ ಸುಲಭ. ಬಂಡ ಒಂಟಿಡು ಪಾರಿಯಂಡ ಜಾತಿಡು ಪಾರ್ಬೇನೆ ಒಂಟಿಡು ಏತು ಪಾರಂದ ಐಕ್ಲ ಗೊತ್ತಿಪ್ಪ. ಎರು ಕರ್ಬಸ್ ಬೋರಿಡ್ ಪಾರಂಡ I ಗಿಡ ಗಿಡದಿರಡು ಪಾರ ಸುಲಭ. ಕರ್ಬಸ್ ಬೋರ್ ಗಿಡ ಸುರೂಕು ಅಂಚ. ಇತ್ತೆ ಇಲ್ಲಾಲ್ದ ಎರುಗಿಡ ಜೋಡುಕರೆ ಕಂಬಳ ಇಲ್ಲಾಲ್ದ ಎರುಚ್ಚ ಬಟ್ಟಾರ ಅತ್ ಬೇತಾರ್ನ ಎರು ಮೀನಿ ಗಿಡ ಒಂದಿತ್ತು. ಈ ಜಿಲ್ಲದ ಇರು ನೂರ ಕೊನತ್ ನಡ್ಡು ನಂದಿ ಕುಡ್ದು ಸುರೂತ ಕಂಬಳಿಗಳು ಗಿಡದೆ. ಅಪ್ಪ ಏನ ಒಂಜಿ ಎಸ್ ಎಲ್ ಸಿಗೆ ಪೋಂತಿ ಅತಿ ಅಪ್ಪಗ ಅಂಡ ಇರು ಪೋತುರು. ಒಂಜಿ ಸಾಲ ಹಾಕಿದ್ರೆ ಎರಡನೇ ಸಾಲ ಪೋತುಂಡು. ಬೊಕ್ಕ ಸುರೂತ ಮೆಡ್ಲೈನೆ ಇದಿರು ಅಂಚ. ಸರಿ, ಅವು ಅಕ್ಲ ಆರ್ನ ಎರು ಗಿಡ ಇರುತ್ತೆ. ಐದು ತುಂಬ ಏರ್ನ ಬರೋ ಎರು ಗಿಡ ಅಂದಿರ್ತಾರೆ. ಈರ ಪಂಡ ಇತ್ತೆ ಅಡ್ವೆ ನಂದಿ ಕುಲ್ಟ ಕಂಪ್ಲೀಟ್ ಈರ್ನ ಎರು ಗಿಡ. ಅಂದ್ ಅಂದ್. ಅವತ್ತಾನೆ ಬೇತಾರ್ಲ ಎರು ಗಿಡ ಒಂದಿತ್ತು. ಇಜ್ಜಿ ಬೇತೆ ಏರು ಗಿಡ ಒಂಜಿ ಏನ ಇಲ್ಲದೆ ಇರುವೆ ಸುರು ಮಾತ್ರ ಇರು. ಸರಿ. ಅಂದ್. ಅಡ್ವೆ ಎಲ್ಲ ಈರ್ನ ಎರು ಗಿಡ. ಅಂದ್ ಅಂದ್. ಅವತ್ತಂದ್ರೆ ಈ ದುಡ್ಡು ಫಸ್ಟ್. ಅಂದ್ ಫಸ್ಟ್. ಅವತ್ತನ ಬುಕ್ ಏರ್ನ ಬರೋ ಗಿಡ ಇರು. ಐದು ಹೊಸ್ಮಾರ್ ಪಾರಿ ಗಿಡದೆ, ಗೋಲ್ತ ಮಜಲ್ ಪಂಡಿತ ಉಗ್ಗಪ್ ಸಿಟ್ ಗಿಡದೆ, ಕಕ್ಕೆ ಪುನ್ಕೆ ಗಿಡದೆ, ಆಯ್ತು ಬೆಳುವಾಯಿ ಸದಾನ್ ಸಿಟ್ ಗಿಡದೆ, ಬೊಕ್ಕ ಕಾರ್ಕಳ ಜೀವದಾಸ ಗಿಡದೆ, ಬೋಳಂತೂರು ಗಂಗಾಧರ ಗಿಡದೆ, ಬೊಕ್ಕ ಹತ್ತೂರು ಗುಂಡೆಡ್ಕ ಬೋಳ ಶ್ರೀನಿವಾಸ ಕಾಮತ್ ಗಿಡದೆ, ಬೊಕ್ಕ ಕಿರುವ ಶರಣ್ ಕುಮಾರ್ ಗಿಡದೆ, ಭಾಸ್ಕರ್ ಕೋಟೆನ ಗಿಡದೆ ಕೊಳಕಿರುವತ್ತೂರು ಮಾತ ಎರುಕೆಲ್ಲ ಮೆಡ್ಲು ಮಾತು ಕೊಡ್ತಾರೆ. ಮೆಡ್ಲು ಮಲ್ಪ ಇರುವೆ ಇಜ್ಜಿ ಗಿಡದ ನೈಟ್. ಏತ್ ಮೆಟ್ಲ ಆದಿಪ್ಪ ಅಂದಾಜು ಈರೆಗ್? ಒಂಜಿ 200 ಮೆಡ್ಲು ಮಡ್ಲ. 200 ಮೆಟ್ಲು. ಸೆನ್ಸರ್ ಬರ ಇಜ್ಜಿ ಅಂದ್ರೆ? ಸೆನ್ಸರ್ ಇಜ್ಜಿ. ಟಿವಿ ಇಜ್ಜಿ. ಟಿವಿ ಇಜ್ಜಿ, ಸೆನ್ಸರ್ ಇಜ್ಜಿ. ಅಪಗ ಅಪಗ ಲೈವ್ ಲ ಇಜ್ಜಿ. ಲೈವ್. ಲೈವ್ ಲ ಇಜ್ಜಿ. ಇತ್ತದೆಲ್ಲ ಎಂಕಲ್ನ social media. Social media ಇಜ್ಜಿ. ಎಂಚೆತ್ತುಂಡು ಅಪ್ಪಗದ ಒಂಜಿ ಪಂಡ ಕಷ್ಟ ಪಂಡ? ಅಪಗ ಎರು ಗಿಡ ಹೊಡ್ದಂಡ, ಎರು ಒಂಜಿ ಕೊರುಡ್ದಂಡ, ಎಡ್ಡೆ ಎರು ಕೊರುಡ್ದಂಡ ಬಾರಿ ಬಂಗ ಬರ್ತದ ಮಾತ್ರ. ಒಂಜಿ ಎರು ಗಿಡ ಹೊಡ್ದಂಡ ಪಿಯುಸಿ ಪೋಂತೆ ಅಪಗ ಕಾರ್ಲಾಗ ಬೊಲ್ಪುಗು ಎರು ಗಿಡ ಬೇರೆ ಬಂಡೆ ಬಜ್ಜೋಡಿ ಕರೆಕ್ಟ್. ಓ ದುಮ್ಮದ ಕಂಬಳಾಡು ಒಂಜಿ ಮೆಟ್ಲ ಆತನ ಎರು ಗಿಡ ಬಂಡಿರು. ಹಾ, ಅಂದ್ ದೋಲ್ ದೊಟ್ಟು ಗಿಡ ನೀಯಾರು ದೋಲ್ದ ಬಿಟ್ಟು ಧರ್ಮಪಾಚಾರ್ಯರ ಗಿಡ ಎರು ಗಿಡ ಉಂಡು ಬಂಡಿರು. ಐನ್ ಫಸ್ಟ್ ಮೆಡ್ಲ್ ಆದ್ರೆ ಎರು ಐನ್ ಗಿಡ ಬೇರೆ ಬಂಡ ಪುಸ್ತಕ ಗುಡಂಗಾಡಿ ದೀನ ಸೀದಾ ಬೋದು ಕರೆತಲ್ ಕುಲ್ಯ. ಪಿಯುಸಿ ಬಂತೆ ಅಂದ್ ಅವಾಗ ಅಲ್ಪ ಕುಲ್ಯ ಕುಲ್ಲುದನಕ ಬತ್ತನೆ ಎರು ಬತ್ತನೆ ಎರು ಬತ್ತದ ಕೇಂಡೆ ಒಂಜಿ ಸುತ್ತನ್ನ ಕೊರ್ಪಾರ ಗೆಂಡೆ ಒಂಜಿ ಗಿಡ ಬೇನ ಬಾರಿ ಉಮಾಸ ಉಮೇದ್ ಉಂಡು ಗಿಡಾರ ಕೊರ್ಪಾರ ಗೆಂಡೆ. ಅಪಗ ಕಂಗಿನ ಮನೆ ವಿಜಯ ಗಿಡ ಗಿಡ ಒಂದು ಅವೇ. ಅವೇ ಇರು ಆರು ಗಿಡ ಮೆಟ್ಲು ಬಂದನಾರ ಐನ್ ಕೇಂಡೆ. ಅಪಗ ಒಂದ್ ಸುತ್ತು ಗಿಡಲ ಬಂಡೆ ಗಿಡೆ ಕುಂಟಾಗಲತೆ ತೊಂಡೆ ಗಿಡ ಅನ್ನಂದ ಆಗಲೈತೆ ಅವು ಎರು ತಗಲಿ ಇಪ್ಪಡತೆ ಗಿಡ ಗಿಡದ ಮಂಜೊಟ್ಟೆ ಬತ್ತು ಒಂದೇ ಸುತ್ತು ಮಂಜೊಟ್ಟೆ ಬತ್ತು ಆರಾಮ ಬತ್ತೆ. ಅಡಕ್ಕೆ ಒಂದ್ ಸುತ್ತು ಮಾತ್ರ ಕೇಂದ್ರತೆ ಅದಕ್ಕೆ ಕೇಂದ್ರ ಜನ ಕುಲವಣ್ಣೆ ಬಕ್ಕುಡ ಮತ್ತೊಂದಕ್ಕ ಬಂಡೇರು ಎಡ್ತೂರು ಬರ್ಪಡು ಬಂಡೇರು ಕೊಳಕಿರು ಒತ್ತೇರು ಬರ್ಪಡು. ಅವು ಸೆಕೆಂಡ್ ಮೆಟ್ಲದೇರು ಮತ್ತೊಂದಕ್ಕದ ಅಂಚ ಐಟ್ಲ ಉಂತಿ ಅಣ್ಣೆ ಗಿಡ ಆರ ಗಿಡ ಅಂತ ನೀರು ಅಣ್ಣೆ ಗಿಡ ಅಂದ್ರೆ ಅಂಚ ನಿನ್ನೆಂತ ಗಿಡ ಆಯ್ತಾ ನನ್ನ ಸೆಕೆಂಡ್ ದೇನ್ ಗಿಡ ಆರದಲ್ಲ ಕೇಂದ್ರ ಕೇಂದ್ರ ಕೊರುವೇರು ಅಣ್ಣೆ ಕೊರುವೆ ಬೊಕ್ಕ ಅಕ್ಕಲ ಬಾರಿ ಕ್ಲೋಸ್ ಇತ್ತೇರು. ಅಂಚ ಐನ್ಲ ಕೇಂದ್ರ ಬೋದು ಕೇಂದ್ರ ಐನ್ಲ ಗಿಡ ಒಂದು ಸುತ್ತು ಐದಕ್ಕೆ ಧೈರ್ಯ ಬರ್ತದೆ. ನನ್ನ ಒಯ್ಲ ಗಿಡ ಒಲಿ ನನ್ನ ಮೆಡ್ಲದೇನು ಗಿಡ ಆಯ್ತಿ ನನ್ನ ಒಯ್ಲ ಗಿಡ ಒಲಿ ನಂಗೆ ಧೈರ್ಯ ಬರ್ತದೆ. ಐದಕ್ಕ ಪೂರ ಗಿಡ ಶುರು ಮಾಡ್ತಿ ಗೋಲ್ತ ಬಜಲ್ ಸೇರಿಯೆ ಹೊಸ್ಮಾರು ಸೇರಿ ಗಿಡ ಗಿಡ ಒಂದಿತ್ತು. ನಾರ್ದ ಮಲ್ಲ ಅಂದ್ ಹೊಸ್ಮಾರ್ ಬಲ್ಲದ ಮಲ್ಲ ಅಂದ್. ಬೊಕ್ಕ ಬೋಳಂತೂರಿಗೆ. ಬೋಳಂತೂರ್ಗು ಬೆಳುವಾಯ ಸಹ ಸೆಟ್ ಗಿಡ ಒಂದಿತ್ತೆ. ಅವ್ಲ ಒಂಜಿ ಬಾರಿ ಮಲ್ಲ ಟೀಮ್ ಅತ್ತೆ. ಅವು ಮಲ್ಲ ಟೀಮ್ ಬಂಡ ಅಣ್ಣೆ ಗಿಡ ಒಂದಿತ್ತೆ ಸುರುಕು ಬೆಳುವಾಯ ಸಹ ಸೆಟೇನ. ಅವಾಗ ಆಗ ಒಂಜಿ ಕಾರ್ ಮೇಲೆ ಹಾಕದ ಓಲು ನಂದಿಗುರು ಕಂಬ್ಲಾಡ್. ಅವಾಗ ಒಂದು ಕೊಡರಿ ಬಹುಮಾನ ಐತೆ ಕೊಡರಿ ಅಡ್ಡ ನಂದಿಗುರು ಐಟ್ ಗಿಡದ ಎಂಕ್ ಸೆಕೆಂಡ್ ಪ್ರೈಸ್ ಆಂಡ್. ಅಣ್ಣಗೆ ಕಾರ್ ಮೇಲೆ. ಅಣ್ಣ ಕಾರ್ ಮೇಲೆ ಹಾಕಂಡೆ ಕಂಟ್ರ ಹತ್ರ ಆಗ ಗಿಡ ಯಾನ್ ಸುರುತ ಮೆಡ್ಲ ಹಾಕ್ಲಿಲ್ಲ ಬೆಳುವಾಯ್ದಾಗಲ ಸುರುತ ಮೆಡ್ಲ ಆನಿಯ ಸುರು ಆಯಿರು. ಇರ್ಲೊಂದು ಎಕ್ಸ್ಪೀರಿಯನ್ಸ್ ಊಟಗಾರ ಅದಿತ್ತಾರಪ್ಪ ಕತೆ ಮಂಡ ಬೇತ. ಅಣ್ಣ ಬೇತೆ ಏನು ಗಿಡ ಒಂದಿತ್ತೆ ಅದು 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 ಬರ ಮಡ್ಲ ಏನು ಗಿಡ ಆನಿ ಮೆಡ್ಲ ಏನು ಬಲ್ಲದೆ ಮಲ್ಲ ಗಿಡ ನಾನು ಸುರು ಸುರು. ಐಟಮ್ ಮೆಟ್ಲಂಡಿ. ಐಟಮ್ ಮೆಡ್ಲಾಡ್ ಅದ ನೆಕ್ಸ್ಟ್ ಇಯರ್ ಏನಂದ್ರೆ ಬೆಳುವಾಯ್ದಾಗಲೂ ನನ್ನ ಈಗಲೇ ಬರ್ಪೇಶ ಇರು ಗಿಡ ಹೊಡ್ ಬಂಡಿದ್ದು ಅವು ಗಿಡಗ ಬಂಡೆ ಬರ್ಪೇಶ ಸರಾಗ್ ಸರಾಗ್ ಮೆಡ್ಲೆ ಒಂಜಿ ಮುಪ್ಪತ್ತಿನ ನಲ್ಪ ಪವನ ಮುಟ್ಟ ಬೆಂಗಾರ ಆತದ. ಒಂಜಿ ಮೂಲ್ಕಿ ಕಮ್ಲಾಡ್ ಒರ್ಂಬ ಪವನ್ ಬಂಗಾರಲ 16,000 ದುಡ್ಡು ಇತ್ತೆ ಪ್ರೈಸ್. ಅವುಲ ನಮ್ಮ ಮನೆ ಹಾಕಿನ ಬೊಕ್ಕ ಕಾಲು ಗಟ್ಟೆ ಬೇಳುವ ಸೆಟನ ಬೊಕ್ಕ ಕಾಲು ಗಟ್ಟೆ ಐನು ಪವನ್ ಇಯರ್ ಒಂಜಿ ಕಂ ಒಂಜಿ ಕಂಬ್ಲಾಡ್ ಆನಿಲ ಫಸ್ಟ್ ಪ್ರೈಸ್ ನಮಕ್ಕಿ ಐದು ಬಂಗಾಡಿ ಕುಲ್ಲಿಡು ಸುರುತ ಕಂಬ್ಲ ಆನ್ ರಡ್ಡು ಪವನ್ ಇಯರ್. ಅಪ್ಪ ರಡ್ಡು ಪವನ್ ಉಂಟು ಸುರು ಅವ್ ಏರು ದೀಪ ಒಂಜೇ ಪವನ್ ಇದ್ರ ರಡ್ಡು ಪವನ್ ಇಯರ್ ಅವುಲ ನಮಕ್ಕೆ ಅಣ್ಣು ಅಂಚ ಮಲ್ಲ ಮಲ್ಲ ಗೊಂಚಿಲು ಒಲ್ಪ ಉಂಡು ಅವು ನಮಕ್ಕೆ. ಪೂರ ಹಾಕೊಂದು. ಅಂದ. ಎರು ಪೂರ ಸೇಮ್ ಅವು ಇತ್ತು ಎರುತ್ತ ಬುದರ್ ಪಣಪಂಡ ಅವು ಎರು. ಮೋಡೆಲ್ಲ ಕಾಲೆಲ್ಲ. ಬೆಳುವಾಯ್ದಾಗ. ಬೇಳುವಾಯ್ದಾಗಲ್ಲ. ಅವೇ ಎರುಟ ಇರು. ಅವೇ ಎರುಟ ಪೂರ ಒಂಜಿ ವರ್ಷ ಈ ವರ್ಷ ಒಂಜೇ ಎರುಟ ಗಿಡ ಮೆಟ್ಲ. ಬಣ್ಣ ಇರು ಹೈಯೆಸ್ಟ್ ಮೆಡ್ಲ್ ಮಲ್ತ್ ಎರು. ಅವೇ ಬೆಳುವಾಯ್ ಮೋಡೆಲ್ಲ ಕಾಲೆಲ್ಲ. ಏತ್ ಮಲ್ತಿಪ್ಪು ಒಂಜಿ 200 ಮೆಡಲ್ ಒಂಜಿ 50 ಅವೇ ಮಲ್ತಿಪ್ಪು. ಒಂಜಿ ಆ ವರ್ಷ ಒಂಜಿ 14 ಕಂಬ್ಲಾಡ್ 14 ಕಂಬ್ಲಾಡ್ ಮೆಡ್ಲ್ ಆತನ ಅಣ್ಣ. ಪ್ರೈಸ್ ಜಾಸ್ತಿ ಆತ ನಾಲ್ ಪವನ್ ಒರ್ಮ ಪವನ್ ಐನು ಪವನ್ ಅಂಜನ ಜಾಸ್ತಿ ಆಯ್ನ. ಈರು ಎರು ಗಿಡರ ಬಂದಾಗ ಇರ್ನ ಅಣ್ಣೆ ಇತ್ತೇನೆ. ಅಂದ್. ಅವತ್ತಾನ ಈರು ನಿಕ್ಲ ಸಮಕಾಲೀನ ಓಟಗಾರರು ಪಂಡ್ಪುಂಡ ಏರ್ ಬರೀ. ಎನ್ನ ಅಣ್ಣ ಇತ್ತಿ ಬೊಕ್ಕ ಅಳದಂಗಡಿ ಸದಾನಂದ ಸದಾನಂದ ಪೂಜಾರಿ ಇತ್ತೇರಿ ಬೊಕ್ಕ ದೇವೇಂದ್ರ ಕೋಟೆ ಇತ್ತೇರಿ ಬೊಕ್ಕ ಪ್ರವೀಣ್ ಶೆಟ್ಟಿ ಇತ್ತೇರಿ ಅಲ್ಲಿ ಬಾದ ಆದರಾಜ ಇರ್ತೀರಿ ಕಂಗಿನ ಮನೆ ವಿಜಯ್ ವಿಜಯ್ ಕುಮಾರ್ ಇತ್ತೇರಿ ಕಾರ್ಯ ಸಂಜೀವ ಪೂಜಾರಿ ಇತ್ತೇರಿ. ಅವು ನಿಕ್ಲ ಸಮಕಾಲೀನರ. ಅಂದ್. ನಿಕ್ಲ ಸೀನಿಯರ್ ಬರೀ ಇರ್ತಾರಪ್ಪ ಪಂಡ ಈರೊಂಜಿ ಆದರ್ಶ ಪ್ರಾಯದ ಶರತ್ ಸುರಿ ಗೊತ್ತು ಶರತ್ ಕುಮಾರ್ ಜೈನ್ ಜೈನ್ಸ್ ಆ ರೀತಿ. ಅವರೊಂಜಿ ಗಿಡಪ್ಪನ ಸ್ಟೈಲ್. ಆರ್ಲೆ ಆರ್ನ ಆರಿಡ್ದ ಹತ್ರ ಇಲ್ಲ ಗಿಡವನಾಗ್ಲಿ ಮರ್ಯಾದೆ ಪತ್ರ ಆರಿಡ ಹತ್ರ ಒಂಜಿ ಮರ್ಯಾದೆ ಪಂಡ ಎಂಚ ಅಂದ ಒಂಜಿ ನೀರ್ ಕೊರ್ಪುನ ಎಂಚ ಮಂಜೊಟ್ಟಿ ಬರ್ತದೆ ಎರು ಎರುತ ಗಿಡವನ ಯಾಕೆ ಹೆಚ್ಚು ಕೊರ್ಪುನ ಆರ್ ಕಾಲ್ಪಾಯಿನ ಆರ್ ಕಾಲ್ಪಾಯಿನ ಕ್ರಮ. ಅಂಚನೆ ಕೊರೋಡು. ಅಂಚನೆ ಕೊರಡು ನೀರ್ ಬತ್ ಕೊರಡು ಮಂಜು ಬಾಲ್ದಿರ್ ಬಾಲ್ದಿರ್ ಬರ್ತದೆ ಅವು ದುಂಬು ಪೂರ ಐದು ದುಂಬು ಆರು ಆರು ಗಿಡ ದುಂಬು ಅವು ಕ್ರಮ ಇತ್ತೀಚೆ ಪೂರ ಓಲ ಬೋದು ಒಂಜಿ ಗುಂಡಿ ಮುರುಕುದು ಹುಲ್ಲಕ್. ಪಂಡ ಗಿಡ ಏನಕ್ಲೆ ಪೂಪುನ ಪಂಡ ಬಕೆಟ್ ಬತ್ತ ಬರ್ಪುನ ಇರ್ಲಿ. ಏರ್ ರೀತಿ ಆರು ಪತ್ತದ ಆ ಕ್ರಮ ಬತ್ತನ ಪೂರ ಅವು. ಇತ್ತ ರಾತ್ರಿ ಎಲ್ಲ ಬೆಚ್ಚ ನೀರ್ ಬತ್ತನ. ಇತ್ತೆ ಬೆಚ್ಚ ನೀರ್ ಬರ್ಪುಂಡು. ಇಜ್ಜಂಡ ನಿಕ್ಲೆ. ಅಪ್ಪ ಬೆಚ್ಚ ನೀರು ಚಪೆ ನೀರೇ ಬಾರಿ ಬಂಗೋಡು. ಅಪ್ಪ ರಾತ್ರಿ ಮಟ್ಟ ಕಂಬಳೆಲ್ಲ ಅವನ್ ಇತ್ತು. ರಾತ್ರಿ ಪಲ್ಪ ಇಡ್ತಾರೆ. ಹೌದು. ಆಯ್ತು ಪೊಲ್ಪ ಮಧ್ಯಾಹ್ನ ಮಧ್ಯಾಹ್ನ ಮಟ್ಟ ಆಪೇರು ಕಂಪ್ಲ ಆಪೇರು. ಇತ್ತೆ ಈರು ಎರು ಗಿಡ ನಿಪ್ನಾಗ ಬಂಡರ್ ಬೆಳುವಾಯಿ. ಬೆಳುವಾಯಿ ಬುಕ್ಕ ಬುಕ್ ಒಂಜಿ ಒಪನೆಂಟ್ ಏರ್ ಇತ್ತು ಆತ್ರ ಒಂಜಿ ಫೈಟ್ ಕೊರಂತ ನೇರು ಫೈನ್. ನಂದಿ ಗುರು. ಎಂದು ಕೊಳಚ. ಕೊಡಚಿರುಂಡು ಸುಮಾರು ಸೆಟ್ ಹೌದು. ಅವು ಪೆರಂಗಾಲ ಕೊರಂದ್ರೆ ಏರು ಮೋಡೆಲ್ಲ ಕಾಲೆಲ್ಲ ಇತ್ತು ನಮ್ಗೆ ಕುಟ್ಟಿಲ ಅವು ಸಮಗಾಲಿಗೆ ಇತ್ತು ಬೊಕ್ಕ ಪೈ ಮುಲ್ಕಿ ಪೈ ಸದಾಶಿವ ಶಾಲೆ ಅವು ಇತ್ತು. ಸೆಮಿಫೈನಲ್ ಪೂರ ಅಂಚ ಪಂಡ. Semifinal final A B ಅಂಚ ಅವು ಅವುಲೊಂದು ಬೈಡ್ಲ ಅಂತಾರೆ. ಬೊಕ್ಕ ಕಾರ್ಲ ಜೋರ ಕಾರ್ಕಳ. ಇತ್ತೆ ಕೊಳಚೂರುದೇನು ಪಲಿಮಾರ್ ದೇವೇಂದ್ರ ಕೋಟ್ಯಾನ್ ಅಂದ್. ಸಾಣೂರ್ದಾಗ ಅಂದ್ ಅಂದ್. ನೆಟ್ ಮುಲ್ಕಿನೇರ್ಗೆ ಮೂಲ್ಕಿ ಅರ್ವ ಸತೀಶ್ ಇರ್ತೀರಿ, ఒక ಸದ ಸದನ್ ಪೂಜಾರಿ ಇರ್ತೀರಿ, ಎರಡು ಜನ. ಕಾರ್ಲ ಅಣ್ಣೆ ಏನ್ ಅಣ್ಣೆ. ಅಣ್ಣೆ. ಅಣ್ಣೆ ಎಂಗ್ಲ ಸಾಲು ಫಸ್ಟ್ ಸೆಕೆಂಡ್ ಎಂಗ್ಲೇ ಬಂತು ಇತ್ತ. ಐತ ಬಗ್ಗೆ ಪನ್ಪುಡ ಇತ್ತೆ ಈರ್ನ ಅಣ್ಣೆ ಬಗ್ಗೆ ಈರೆ ಸಾಲು ಎಂಚೆತ್ತುಂಡ ಅವಂಜಿ ಇಂದು? ಅವಂಜಿ ಬಂಡ ಸಾಲು ಪೂರ್ಣನೆ ಖುಷಿ. Final. Final final first second. ಈರೆ ಬೆಳವಾಯಿ ಆರು. ಕಾರ್ಕಳ ಕಾರ್ಕಳ ಕಾವಲ್ಗಡೆ ಕಂಬಳಾಡು ರಡ್ಡು ಸರ್ತಿ ಸಮ ಸಮ ಬರ್ತದೆ, ಮೂಜಿನ ಸರ್ತಿ ಆಯ ಹಾಕಿ. ಫೈನಲ್. ಅಂದ ಫೈನಲ್ ಒಂದ್ ಸರ್ತಿ ಕಂಬಳಾಡು ಬೊಕ್ಕ ಸೆಕೆಂಡ್ ಎಂಕಾಡು ಅವು ಅವು ಐನು ಪೌಂದಾನೆ ಯಾರು ಫಸ್ಟ್. ಎಂಚೆತ್ತುಂಡು ಒಂದ್ ಅವು ಒಂಜಿ ಖುಷಿ ಬೇತೆ ಇಲ್ಲಲ್ಲ. ಅಣ್ಣೆ ಮೆಗ್ಗಿನೆ ಫೋನಾಗ ಒಟ್ಟಿಗೆ ಪೋಪುನ ಅವ್ರು ಕರೆಗೆ ಎತ್ತಬೇಕು ಅಣ್ಣ ಮೆಗ್ಗಿ ಹತ್ತು ಅವು ನಮ್ಮನ ಏರು ಒಂದೇ ಗಿಡವನ ಆಯನ ಏರು ಗಿಡವನ. ನಮ್ಮ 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 ಸಂಬಂಧ ಇಟ್ಟಿಜ್ಜಿ. ನಮ್ಮ ಯಜಮಾನ್ರನ್ನ ಇರ್ಬೇಕಿಲ್ಲ. ನಮ್ಮನ ಯಜಮಾನ ನಮ್ಮನ ನಮಕ್ ಅವು ಜವಾಬ್ದಾರಿ ಐನ್ ಗಿಡ ಹೊಡಿ ಪೊರ್ಲು ಮಾತು ಗಿಡನ ನಮಕ್ ಒಂದು ಐಟದಲ್ಲ ಜೋಸಿಗೆ ಅತ್ತಲ್ಲ ಹೆಜ್ಜೆ ಬೋಲ ಹೆಚ್ಚಿ ಒಂಜಿ ಕಂಬಳ ಇಂಚಿನ ಆತದೆ. ಒಂಜಿ ಕಂಬಳಡ್ ಯಾನ್ ಎಲ್ಲ ಸಾಳುಲ್ಲ ಸಾಳುನ ಯಾನ್ pass and pass ಆದ ಬೆಟ್ಟಿಗೆ ಎನ್ನ ಪಾಸ್ ನಿಂಚ ಚೂರು ತೆಲ್ತಾರೆ, ಖುಷಿ ಖುಷಿ ಗಮ್ಮತ್ ಮಲ್ತೆ ಆಡ. ಏರು ಈರೆ. ಅಂದ ಅಂದ ಆಡ ಇಂಚ ಮಂಜ ಫಿನಿಶಿಂಗ್ ಪಾಯಿಂಟ್ ನನಗ ಇಂಚ ಮಲ್ತೆ, ಇಂಚ ಮತ್ತೆ ಚೂರು ಬಲ್ ಚೂರು ಬುಡಿಯರ್ ಇಂಚ ನನ್ನ ಪಾಸ್ ತಂದು ಲೂಸ್ ಆಡ್ ಲೂಸ್ ಆಡಿ ಅಪ್ಪ ಆಡ ಗಡ್ಕ ಸ್ಟೆಪ್ ಲಾಗಿನ ಸ್ಟೆಪ್ ಆಡಿಗೆ ಉಂಟುಂಡಿರು. ಆಯನ ಫಿನಿಶಿಂಗ್ ಮಾತ್ರ ಆಯನ ಪಾಸ್ ಪಾಸ್ ಬಿಡಿಗೆ ಬಾರಿ ಬೇಜಾರು ಬುಲ್ತೆ ಮಾತ್ರ ಎರಡಾದ್ರೆ ಏರು ಪೋಯಿನ ತಂದು ಬೇಜಾರ ಮಸ್ತ್. ಓ ಬೆಳುವಾಯಿಡೇನ? ಬೆಳುವಾಡಿ ಬೆಳುವಾಡಿ. ಆರು. ಆಯ್ ಕಾರ್ಕಳ. ಫೈನಲ್ ಇಂದು? ಸೆಮಿಡ್. Semi. ಸೆಮಿಡ್ quarter final ಆಯ್ತು. ಸೆಮಿ ಫೈನಲ್ ಕనుక ಅಣ್ಣೆ ಬಂಡೆ ಗಿಡ ಒಂದಿಚ್ಚಿ ಈ ಗಿಡ ಐದು ಮೇನ ಹಾಕಿ ಅದಕ್ಕೆ ಆಯ್ನ ಗಿಡ ಆಯ್ನ ಗಿಡ ಆಯ್ನ ಗಿಡ ಕಾರ್ಕಳ ಯಾನ್ ಗಿಡ ಬಂಡೆ ಬಾರಿ ಬೇಜಾರು ಒತ್ತೊಂಡೆ ಗಿಡಗನ್ ಆನಿ ಎ ಬಿ ಮೆಟ್ಲು ಮತ್ತೆ ಕಾರ್ಲಾಡ್ ಅಂಜ. ಸೆಮಿಕ್ ಏರ್ದಿಕ್ಕೆ? ಸೆಮಿಗೆ ಮೂಲ್ಕ್ ಪೈ ಒಟ್ಟು ಇದಕ್ಕೆ ಬೊಕ್ಕೊಂಜಿ ಎಡ್ತುರ್ದು ಇತ್ತು ನಾಯರ್ತೆರು ಎ ಬಿ ಐಲ ಗಿಡ ಐಟ್ಲ ಎ ಬಿ ಮೆಟ್ಲು ಮಲ್ತೆ ಅಂಜ ನಾಲ್ ಮೆಟ್ಲು ಆನಿ ಒಂಜಿ ದಿನ. ಒಂಜೇ ಕಂಬಳ? ಒಂಜೆ ಕಂಬಳಾಡು. ಇತ್ತೆ ಈರ ಬಾರಿ ಪಿರೋದ ಏರುಗಿಡ ಇನ. ಅಂದ್. ಇತ್ತೆ ಈರ ಒಂಜಿ ಕಂಬಳಾಡ್ ರೆಫ್ರಿ ಅರ್ಲ ವರ್ಕ್ ಅಂದ್. ತೂವಂದುಲ್ಲಾರ. ಅಂದ್. ಅಪಗದ ಕಂಬಳಗಳ ಇತ್ತದ ಕಂಬಳಗಳ ಇರ ಪ್ರಕಾರದ ಆಯ್ತ ಒಂಜಿ ಪ್ರಮುಖ ವ್ಯತ್ಯಾಸ? ಅಪ ಕಮಲ ಬಂಡ ಒಂಜಿ ನೇರ್ ಪಗಾರ್ದು ರಡ್ಡು ಸುತ್ತು ತಿರ್ಗದು ಮೂಜಿ ಸುತ್ತು ತಿರ್ಗದು ಒಂಜಿ ಎರುಕು ನರಪೇಟೆ ಹಾಕದನಕ ಎಂಗ್ಲಿಗೆ ಒಂಜಿ ಅದು ವಾರ್ಮ್ ಅಪ್ ಬೇತೆ. ಇತ್ತೆ ಗಿಡವನ ಬಂಡ ಬತ್ತೆ ನೇರ್ ಕೊರಿರ ಅಲ್ಪಾರ್ದ ಗಿಡ ಯಾರು ಶುರು ಮಾಡ್ತೇವೆ ಅವು ದಾಲ ಎಂಕ್ ಇಂಟ್ರೆಸ್ಟ್ వచ్చಿ ಒಂಜಿ ರಡ್ಡು ಸುತ್ತು ತಿರ್ಗದನಕ ಆಯ್ತು ಒಂಜಿ ನಮಕ್ ಒಂಜಿ ಎಕ್ಸೈಸ್ ಆಗಲಿ ಕಾಪು ಎರುಕುಲ ನಮಕ್ಕಲ ಗಿಡಪ್ಪನ ಆಗಲಿಲ್ಲ. ಇತ್ತೆ ಬತ್ ಗಿಡ ಅವನ ಅಪ್ಪ ಬತ್ ಗಿಡ ಉಂಡೆ ಅವುದಲ್ಲ ಎಂಕದಲ್ಲ ಪೊರ್ಲು వచ్చಿ ಅಂಡ ಇತ್ತದ ಈ ಸಮಯದ ಅಭಾವ ಅದು ಅಂಚ ಮಲ್ತಾತಂದು ನಾನೇನು ಸೂರ ಪಿರ ಮಲ್ಪರ ಅಬ್ಜೆ ಅಂಚ. ಈರ್ನ ಏರುಗಿಡ ಈರ್ನ ಫುಡ್ ಹ್ಯಾಬಿಟ್ಸ್ ಪೂರ ಎಂಚಿತ್ತು, ಡಯಟ್ ಪೂರ, ಎಕ್ಸರ್ಸೈಸ್ ಅವು ಪೂರ? ಎಂಕ್ ಸುತ್ತು ಒಂಜಿ ಬೊಂಡ ಪರೋಡು ಇಪ್ಪೊಡು, ಒಂಜಿ ಸುತ್ತು ಗಿಡ ಒಂಜಿ ಬೊಂಡ ಪರೋಡು. ಬೊಂಡ ಇತ್ತದಾಗಲೇ ಏಲ ಗಿಡ ಪರೋಡು ಇಜ್ಜೇರು ಮಾತ್ರ ಏನ್ ತೂನುಲ್ಲ. ಎಂಕ್ ಸುತ್ತು ಒಂಜಿ ಬೊಂಡ ಪರೋಡಿ. ಬಾಡಿ. ಬೊಲ್ಪು ಆಗದ ಗಂಜಿ ಉನಾಸು ಮೂಜಿ ಬೊತ್ಲ ಗಂಜಿ ಉನಾಸೆ ಬೊಕ ಗಿಡಾರ ತುಂಬ ಒಂಜಿ ಚೂರು ಉನಾಸು ಮಲ್ತೆ ಗಿಡವನ. ರೆಫ್ರಿ ಅದ್ ಬರ್ತಾರೆ, ಅವು ಯಪ್ಪ ಬರ್ತಾರೆ, ಐಕ್ಯದಾಯ್ತ ಕಾರಣ? ರೆಫ್ರಿ ಇಂಜ ತರಬೇತಿ ಅಕಾಡೆಮಿ ಸುರಾಂಡ್ ಓಲು ಮೀಯಾಡ್ ಅಪ್ಪ ಒಂಜಿ ಫ್ಲಾಗ್ ರೆಫ್ರಿ ಆವಡು ಮಾತೆರ್ಲ ಮಾತೆರ್ಲ ಉಮ್ಮದಿ ಬಂಡಿರು ಫ್ಲಾಗ್ ರೆಫ್ರಿ ಆವಡು. ಫ್ಲಾಗ್ ಜನ ನಾಡುನಾಗ ಅಜಿತೇರ ಚಾಯ್ಸ್ ಮಾಡ್ತಾರೆ, ಅಜಿತೇರ ಚಾಯ್ಸ್ ಮಾಡ್ತೇರು ಅಂಚ. ಎಂಕ್ ಐನ್ ಬುಡ್ದು ಪನ್ನಗ ಮಾತೆರ್ಲ ಪನ್ನಗ ಬುಡ್ರ ಆಯ್ಚಿ ಆ ಮರ ತೂಕ ಟ್ರೈ ಮಲ್ಪ ಆಪಣ ತೂಕ ಅಂದೆ. ಅಂಚ ಸಕ್ಸಸ್ ಆತಂತೆ ಮಾತೆರ್ಲ ಬೊಕ್ಕ ಸಪೋರ್ಟ್ ಮಾಡ್ತೀರಿ ಇರುತ್ತ ದನಿಕಲ್ನಾಗಲು ರೆಫ್ರಿನಾಗಲು ಬೊಕ್ಕ ಈ ಇರುತ್ತ ಮಾದ ಬುಣ್ಣಗಲು ಭಾರಿ ಸಪೋರ್ಟ್ ಮಾಡ್ತೀರಿ. ಅಜಿತೇರು ಬುಡ್ಪ ಒಂಜಿ ಸೋಕ್ ಮಾತು ಉಂತದ ಕೊರ್ಕ ಅರೆಗ್ ಇರುವಂತದ ಕೊರ್ನ ಸೋಕ್ ಆಪುಂಡು ಆರ್ ಬುಡ್ಪೋಡು ಆರ್ ಬೋರ್ಡ್ ನಮಕ್ ಅಂಚ ಅಕಲ್ನ ಸಪೋರ್ಟ್ ಮಸ್ತ್ ಜನಕ್ಕೆ ಇಂಕ್ ತಿಕ್ಕುನು. ಅಂಚ ಫ್ಲಾಗ್ ರೆಫ್ರಿ ಬಾರಿ ಚಾನ್ಸ್. ಏಪ ಬರ್ತಾರೆ first flag referee ಅದು ವಾ ಕಂಬಳಾಡ್ ಬರ್ತಾರೆ? ಬಾರಾಡಿ ಕಂಬ್ಲಾಡು ಒಂಜಿ ನಾರ್ದ ಮಲ್ಲ ಸಾಲ್ ಇತ್ತು, 14 ಸಾಲು. ಆನಿ ಭಾಸ್ಕರ್ ಹೋಟೆಲ್ ಎತ್ತೇರು ಇತ್ತೆ 15 ಸಾಲ್ ಮಲ್ಪೊಡಿರು ಬಂಡೇರು. ಅಪಗ ಆವು ಬಂಡೆ 15 ಸಾಲ್ ಒಂಜಿ ಅರ್ಧ ಗಂಟೆದಲ್ಲೇ ಐನ್ ಫಿನಿಶ್ ಮಾತು ಬಿಡಿಯ. ಆನೆ ನಮ್ಮ ಇಡೀ ಉಂದಾಡು ಕ್ಲಿಕ್ ಆದ್ ಬಯ. ಸಾಲನ್ನು ಅರ್ಧ ಗಂಟೆ? ಅರ್ಧ ಗಂಟೆ ಬಿಡ್ತಾತು 14 ಸಾಲನ್ನು. ಆತ ಫಾಸ್ಟ್ ದಾನ ಎರು ಉಂದದ ಕೊರಿಯರು ಎರು ಬುಡುಪೆ ಎಂಚಂದ ದೇವರ್ನ ದಯನೆ ಎಂಕ್. ಇತ್ತೆ ಇರು ಏರುಗಿಡ ಒಂದು ಇಪ್ಪನಾಗ ಹಾ. ಇರುಗ ನೆನಪಿಪ್ಪನ ಒಂಜಿ ಫೈಟ್ ರಡ್ಡು ಮುಂಚೆ ಸಾಲದ ಬಗ್ಗೆ ಪನ್ಪುನ ಬಾರಿ ಒಂಜಿ ಫೈಟ್ ಸಾಲ್ ಇತ್ತುಂಡು. ಪ್ರಬಲ ಪ್ರತಿಸ್ಪರ್ಧಿ ಇತ್ತರಿ ಎದುರು ಇರು ಅಣ್ಣಲ ಅರಿಪುನ ಐನ್ ಇರು ವಿನ್ ಆಯರ್ ಐತ ಬಗ್ಗೆ ರಡ್ಡು ಹೋಜಿ ಉದಾಹರಣೆ ಪನ್ಪುನ ಓ ಉಂಟು ಇರೆಗ್ ನೆನಪು. ಅವೇ ಎನ್ಮ ಎನ್ಮ ಒರ್ಮ ಪವನ್ ಪಂಡತೇನೆ ಮುಲ್ಕಿಡೆ ಆನಿ ಇದ ಆನಿ ಮುಟ್ಟ ಮುಲ್ಕಿದ ಪೈ ಆನಿ ಮುಲ್ಕಿ ಕಂಬ್ಲಾಡಿ ಅರಸು ಕಂಬ್ಲಾಡಿ ಆನಿ ಮುಟ್ಟ ಪೈಯೊಡ್ದೇರು ಫಸ್ಟ್ ಪ್ರೈಸ್ ಆನಿ ಮುಟ್ಟದ ಕಂಬ್ಲಾಡು ಆ ವರ್ಷದ ಕಂಬ್ಲಾಡು. ಸರಿ. ಆನಿ ಎಂಕ್ ಪೈಯೊಡ್ದ ಸಾಲ ಎರು ಇಕ್ಕಡು ಮುಲ್ಕಿ ಪೈಯೊಡ್ ಸಾಲ ಇರುಕ್ಕಡು ಸಾಲ ತಿಕ್ಕಡು ಎಂಕ್ ಪಡ್ಡಾಯ್ಕಾರೆ ಆಗ್ಲಿ ಮುಡಾಯ್ಕಾರೆ. ಈರು ಇರು ಗಿಡ. ಯಾನು ಬೇಳುವಾಯ್ ಸಣ್ಣ ಸೆಟ್ಟನ ಗಿಡನಗ ಮಾತೆರ್ಲ ಕೇಳಿರಿ ಓ ಸಾಲು ಬೇಳು ಪೈಯೊಟ್ಟು. ಇನ್ನ ಹಾಕಾರ ನಿಕ್ ಬಂಗ ಇಜ್ಜಪ್ಪ ಏನ ಹಾಕದ್ ಬರ್ಪುಣಿ ಗ್ಯಾರಂಟಿ ಮಂಡೆ. ಅವು ಒಂಜಿ ಹಾಕಿನ ಮಂಡ, ಅವು ಹಾಕಿನ ಏರು ಬುಡ್ನೇಜಿ ತುಚ್ಚು ಬತ್ತ ಪಾರ ಮಂಡ. ಅವು ಮೋಡೆ ಬಣ್ಣ ಮೋಡೆನ ಒಂಜಿ ಆ ಏರುತ್ತೊಂಜಿ ಬಾರಿ ಖುಷಿ ಆಯ್ತು. ಗಿಡವಲ್ಲ ಖುಷಿ, ಅವು ಪಾರ್ನ ರೀತಿ ಈತ ಕಮ್ಮಳ ಆಂಡಲ ಈತ ವರ್ಷ ಏನ ಬುಡ್ದ ಆಂಡಲ. ಆ ನಮ್ಮನಿ ಪಾರ್ನ ಇರು ಈತನ ಮಲ್ಪರ ಜೇರಿಗಲ ದೇವಣ್ಣ ವಾ ಕರೆಕ್ ಬೋಡ ಆ ಬರಕ್ ಚಟ್ಟ ನೀರು ಬೆಳೋದ ಮೋಡಿ ಜತ್ತಿ ಕರೆಕ್ ಉಲೆ ಮತ್ತೋಡಿ ಇಬ್ರ ಮತ್ತದಕ್ಕೆ ತಿರ್ಗ ಉಲಾಯಿ ಕಟ್ಟ. ರಡ್ಡು ಸೈಡ್ ತಿರ್ಗ ತಿರ್ಗ ಸಾಲ್ ಕೊರ್ಪ್ರ. ರಡ್ಡು ಸೈಡ್ ದಿಕ್ಕಲ ಎರು ಸಿಕ್ಕಲ ಪಾಸ್ ಮಲ್ಪುನಿ. ಬುಡ್ನಗ ಬುಡಿ ಪನ ಪಾಸ್ ಅಂಡ ಬೊಕ ಬುಡ್ಪುನೇ ಜಿ ವಾಯರುಂಡ. ಸಾಲ ಇಪ್ಪಡು ಮತ್ತೊಡ್ಲ ರಡ್ಡೆ. ರಡ್ಡು ಸೈಡ್ ಸಾಲ್ ಕೊರ್ನ, ರಡ್ಡು ಸೈಡ್ ಸಾಲ್ ಕೊರ್ನ. ಹಾ, ಮತ್ತದ ಗಿಡ ಗಿಡವನ ಇರಲ್ಲ, ಅಂಚಿರಿ ಬೋಡ್ ಮಾತ್ರ. ರಡ್ಡು ಸೈಡ್ ಸಟ್ಟಪ್ ನೀರು. ಅವು ಮುಳಿಕರ್ ಕಂಗನ ವಿಜಯಕುಮಾರ್ ಕೊಡ್ತಾನ ಇರುವೆ ಒಂಜಿ ಕಾಲ ಇರು ನಿತ್ತನೆ ಬೆಳುವಾಯಿಗೆ ಬೆಳುವಾಯಿಗೆ ಬೇರೆ ಆತಂದೆ. ಆ ಇರುವೆ ರಡ್ಡು ಸೈಡ್ ಸಟ್ಟಾಪ್ ನೀರು. ಆ ಸಟ್ಟ ರಡ್ಡು ಸೈಡ್ ಗಿಡವನ ಇರು ಮಲ್ಪರ ಬಾರಿ ಬಂಗ. ಬುಡ್ದು ಪಾರ ನೀರು ಇಕ್ಕುಂಡು, ಗಿಡವನ ನೀರು ಇಕ್ಕುಚಿ, ಸುಲಭ ಇಕ್ಕುಚಿ. ಕಾಲ್ ಕಟ್ಟೆ ಕಮಲಾಡು ಕಾಲ್ ಯಾನ ಬೋಳಂತರು ಗಿಡ ಒಂದಿಲ್ಲ ಆಯ ಕಾರ ಗಿಡ. ಅನು ಒಂದು ಮೂಡೂರು ಪಡೂರು ಅಪಗ ಬಂಟ್ವಾಳ ಕಮಲ. ಅಪಗ ರಡ್ಡು ಸರ್ತಿ ಯಾನ ಬೋಳಂತರು ಗಂಗಾಧರ ಗಿಡ ಅಂತ ರಡ್ಡು ಸರ್ತಿ ಸಮ ಸಮ ಬತ್ತಂದೆ. ಮೂಜೆ ಸರ್ತಿಗೆ ಆಯ ಹಾಕಿದಾಡು. ಮುಂಚಿನ ಸಮ ಸಮ ಅರ್ಪಣ ಕರೆ ಚೇಂಜ್ ಆಪುಂಡು. ಕರೆ ಚೇಂಜ್ ಎಂಕ್ ಪ್ಲಸ್ ಆಯ್ತು, ಎಂಕ್ ಒಂತೆ ಮೈನಸ್ ಕರೆ. ಅವು ಕಾಟಿಗೆ ಸಾಲಿ ಇತ್ತಿಜ ಅವಾಗ, ಕಾಟಿಗೆ ಮತ್ತದ ಕರೆ ಅಂಚ. ಅವು ಉಲದ ಜತ್ತಿ ಕರೆ ಇಕ್ಕೊಂಡ ಏನ್ ಸುರುಟಿ ಹಾಕದ. ಈರು ಬೋಳಂತೂರದ ಏರು ಕಾಟಿನ ಪುರ ಗಿಡ. ಬೋಳಂತೂರು ಕಾಟಿಲ ಮಾತಿ ಬೆಟ್ಲ ಮಾತಿ ಬೆಟ್ಟು ಹುಷಾರಿ ತೀರ್ನು ಭಾರಿ ಎರು ಅವು. ಅವಲ ಗಿಡಾರೊಂಜಿ ಎರುವೆ ಎರು. ಅಪಗ ಕಾಟಿಗೆ ಸಮಗಾಯಿನ ಎರು ಇಕ್ಕಿಜಿ. ಬೊಕ್ಕ ಇಕ್ಕಿನ ಎರು ಪಾಡ್ ಪಾಡ್ದು ಎರು ಬೊಕ್ಕ ಏನ ಬುಡ್ನೋಕ ಎರು ಇಕ್ಕಿ. ಓ ಅಣ್ಣ ಗಿಡನಕ ಓ. ಅಣ್ಣ ಬುಕ್ಕ ಗಿಡ ಏನೆ? ಯಾನ್ ಫಸ್ಟ್ ಬೋಳಂದು ಕಾಟಿನ ಸುರುಕಿ ಅಣ್ಣನ ಆಯ ಬೊಕ್ಕ ಐಕ್ ಎರು ಸಮಗಾಲ ಎರು ಇಕ್ಕಿನ ಬೊಕ್ಕ. ಓ ಚಿತ್ರಾಬ್ದ ಎರು ಇಕ್ಕಿನ ಅಪಗ ಪಾಸ್ ಆಯ್ನವು ಬೊಕ್ಕಲ ರೇಸ್ ಆಡು. ಏನಿಪ್ಪ ಮಾತಿ ಬೆಟ್ಟಿತ್ತನ ಮಾತಿ ಬೆಟ್ಟು ಬಾರಿ ಪಾರ ಉಂಟು ಮಾತಿ ಬೆಟ್ಲ. ಅವು ಒಂಜಿ ಮೂಲ್ಕಿ ಕಂಬಳಡು ಇರು ಪಲ್ಟಿ ಅದು ಐಕ್ ಪೆಟ್ಟಾಣ ಚೂರು. ಓ. ಮಾತಿ ಬೆಟ್ಟದರು ಪಾರೊಂದು ಗಿಡ ಒಂದಿಪ್ಪುನ. ಪಾರೊಂದು ಇಪ್ಪನ ಮಂಜುಟೆ ಫಿನಿಶ್ ಮಲ್ಪನಕ ಕಾಟಿ ಲಾಗಿನಕ ಫಿನಿಶ್ ಮಲ್ಪನಕ ನೆಕ್ ಕಾರು ತಾಗಿ ತಿಕ್ಕಿಜಿ. ಮಂಜುಟೆ ಬಾರಿ ಹೈಟ್ ಅದೇ ಅವಳು ಮುಲ್ಕಿದ. ಹಾ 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 ಅಂದ್ ಅಂದ್. ಕಾರ್ ತಿಕ್ಕಿಜಿ ಆತು ಮಲ್ಲ ರೇಸ್ ಪಾರ್ದ ನಾವು. ತಿಕ್ಕುಜಿ ಬಣ್ಣ ಕಾರ್ ತೀರ್ಕಂದೆ ಪಿರ ಪಲ್ಟಿ ಒಂಜಿ ಸುತ್ತು ಇವರು ಮೂಜಿ ಪಲ್ಟಿಂಚ ಆತ ರೇಸ್ ಇತ್ತು ನಾವು. ಮರ ಪೂರ ಇತ್ತು ನುಗ್ಗದ್ ಕಟ್ಟಂಡು ಮರ ದಾಲ ಆತಿಚಿ. ಇರು ಅಲ್ಪ ಉಂತು ಅಡಿಗೆ ಉಂತು ಗಡ್ಕ ಉಂತು ಅಡಿಗೆ ಉಂತಿ ದಾಲ ಅಪಗ ದಾಲ ಆತಿಚಿ. ಅಂಡ ಆ ಬೂರ್ದ ಪೆಟ್ಟಿಡು ಆಯ್ತಾ ಒಂದು ಇರಿಂದ ಒಂದು ಇನ್ಫೆಕ್ಷನ್ ಆಡ್ಕ ಅವು ಬಾಡಿ ಪೂರ ಬತ್ತದು ಎರು ಖಾಲಿ ಆಡು ಅಂಚ. ಇದೆ ಈರು ಬೊಕ್ಕ ಅಣ್ಣೆ ಒಂಜಿ ಎಲ್ಲಾಡು ಬರ್ಪುನ. ನಾನು ಒಂಜಿ ಇಲ್ಲ ಇರ್ತೀರಪ್ಪ. ಇದು ಮೆಡಲ್ ಪತ್ತನ ಪೋನಾಗ ಇಲ್ಲದಕ್ಲೆ ರಿಯಾಕ್ಷನ್ ಎಂಚ ಇತ್ತಂಡ್ ಅಂತ ಕೇಳಿ. ಬಾರಿ ಖುಷಿ ಅವು. ಎನ್ನ ಅಪ್ಪಾಜಿಲ ಕಮಲ ಬರಂತೀರಪ್ಪಗ. ತೂಯರ. ತೂವರ ಎಂಗ್ಳು ಪಾರ್ ಮಗನ ಅಜ್ಜಿ ರಡ್ಡು ಜನ ಅಂಜೋಕ್ಳು ಪಾರ್ ಬಂದ ಅಗಲ ಬರಂತೀರಿ ತೂವರ ಆರ್ಲ ಬರಂತೀರಿ. ಆರ್ಲ ಬಾರಿ ಖುಷಿ ಇದ್ದಾರೆ ಜೋಗುರು ರಡ್ಡು ಪಾರ್ ಬಂದ್. ಇದು ಈರು ಎರೆಗಿಡ ಕಾಂಟ್ರಾಕ್ಟ್ ಪೂರ ಕಣ್ಣಿನ ಇಜ್ಜ. ಕ್ವಾಂಟಿಟಿ ಅಪಗ ಇತ್ತಿನ ಮಂಡ ಕ್ವಾಂಟಿಟಿ ಇತ್ತಿನ ಇತ್ತಿನ ಇಜ್ಜಿನ ಗಿಡ ಬಾ ಅದು ದುಡ್ಡದ ವಿಷಯ ಇಜ್ಜಿ. ಅಪಗ ಫ್ರೆಂಡ್ಶಿಪ್ ಜಾಸ್ತಿ. ಬೊಕ್ಕ ಒಂಜಿ ಉಲ್ಲೆ ಬಣ್ಣ ಉಲ್ಲೇನೆ, ಗಿಡಬೆ ಬಣ್ಣ ಗಿಡಬೆ. ಈರು ಲಾಸ್ಟ್ ಗೆ ಎರೆಗಿಡ ಅಂದಾಜು ಇತ್ತು ಏತ್ ವರ್ಷ ಎರೆಗಿಡ? ಏನೋ ಗಿಡದ ಸುಮಾರು ವರ್ಷ 10 ವರ್ಷ ಕಡತ್ತು ನಾನು. 10 ವರ್ಷ. ಹಾ, ನಂದು. ಲಾಸ್ಟ್ ಗೇರ್ ಎರೆಗಿಡ? ಕೆಲವು ವರ್ಷ ಅರುಣ್ ಕುಮಾರ್ ಗಿಡ ಇನ ಬೊಕ್ಕ ಹತ್ತೂರು ಗುಂಡೆಡ್ಕ ಶ್ರೀವಂತ ಕಮತೇನ ಗಿಡ ಇನ ಬಲ್ದ ಮಲ್ಲಡು ಅಂದ್ ಅದು ಅವ್ ನಾರ್ದ ಇಲ್ಲ ಕೆರ್ವಾಶ ನಾರ್ದ ಇಲ್ಲ. ಒರ್ಂಬ ವರ್ಷ ಒರ್ಂಬ ವರ್ಷ ಗಿಡ ಇನ. ಆಯ್ತು ಒಂಜಿ ಸುಮಾರು ಒರ್ಂಬ ವರ್ಷ ಮೆಡ್ಲಿ ಸೀರೀಸ್ ಆತಂದು ಪೂರ ಆತಂದು. ಮುಖೇಶ್ ಸೆಟ್ ಮಾಡಲ್ಲ ಯಾರು ಅಪಗ ಕಾರ್ಲ ಮುಖೇಶ್ ಅಲ್ಲ ಗಿಡ. ಬೊಕ್ಕ ಕೊಡ್ಡಿ ಅಪ್ಪಟೆ ಬೊಕ್ಕ ನಾಗುಂದಿತ್ತು ಒಂಜಿ ಬೊಕ್ಕ ಒಂಜಿ ಮಾಶಿನ ಇರುತ್ತದೆ. ಬೊಕ್ಕ ಮಾಳದ ಒಂಜಿ ಕುಟ್ಟಿ ಇತ್ತು. ಕೆಲವು ಇರುತ್ತೆ ಕೆಲವು ಸುಮಾರು ಇರುತ್ತ ಒರ್ಂಬ ವರ್ಷ ಗಿಡ. ಇತ್ತ ಈ ಮೂಲು ಫ್ಲಾಗ್ ಎಂಚ ಪಂಡ ಕಾಪುನ ಪೂರ ಐಕ್ಪುರ ಎಂಚ ಪಂಡ ಲೇಟ್ ಆಪುನ ಸಾಲ್ ಪುರಾಣಗ. ಸಾಲ್ಪುರ ಬನ್ನಗ ಈ ಕೆಲವೇರು ತಗಲು ಫೈಟ್ ಸಾಲಿತ್ತಂದ ಇರು ಉಂತಾದ ಕೊರ್ಪುಜಿರಿ ಒಂಚೂರು ಎನ್ನ ಬೈರು ಪಾ ಎನ್ನ ಇರು ಪಾಸ್ ಅವಡು ಎನ್ನ ಇರು ಪಾಸ್ ಅವಡು ಅಕಲ್ ಒಂಜಿ ಉಮೇದು ಬುಡು ಮಾದ ಬುಡಾಗಲ್ಲ. ಆಂಡ ಎಂಗಲೆಗ್ ಆ ನುಗ ನುಗ ಒಂಜಿ ಲೆಕ್ಕ ಬೋಡು ನುಗ ನುಗ ಒಂಜಿ ಲೆಕ್ಕ ಇತ್ತಂದ ಮಾತ್ರ ಬುಡ್ರ ಬುಡ್ರ ಆಡ್ಬಿಡ. ಅಗಲ ಏನಾಲ್ಪೇರು ಒಂಜಿ ಚೂರು ಪಾಸ್ ಮಾಲ್ಪ ಪಾಸ್ ಮಾಲ್ಪುರ ಅಪ್ಪ ಬುಡ್ರ ಆಪು ಅಂಚ ಲೇಟ್ ಆಪು. ದಾದಲ್ಲ ವಿವಾದ ಮೀನಿ ಆಂಡ ಇಂಚ ಇನ್ ಪೂರ ಬಗೆಹರಿಸ ಪಂಡಿತ ವಿವಾದ ಹೆಚ್ಚು ಕಮ್ಮಿ ಆಂಡ ಅಂಚ ಮೀನಿ ಆಯ್ಲ ಉಂಡ. ಅಂಚ ಇತ್ತೇನ ಆತು ಅಂಚ ಅಂಚ ಆರ ಬಲ್ಲಿ ಬಾರ ಬಲ್ಲಿ ಆಂಡ ಬಂಗ ಎಂಗ್ಲೇ ಎಂಗ್ಲೇ ಬಂಗ ಡೆಫಿನೆಟ್ಲಿ ಆಗಲಿ. ಅಂಚ ಮಾಧವನಗಲ ಬಾರಿ ನಮಕ್ ಸಪೋರ್ಟ್ ಮಾಡ್ತೇನೆ, ಖುಷಿ. ನೀರು ಜಾಸ್ತಿ ಆತ ವಾಸಾಲ ಇಪ್ಪರ್ ಕೂಡಿತ್ತೆ ಪಂಡ ಸೆಮಿಫೈನಲ್. ನಾರ್ದ ಮಲ್ಲ full. Semifinal, final ಪೂರ. ಸುರುಡು ಫೈನಲ್ ಮುಟ್ಲೆ ಯಾನೆ ನಾರ್ದ ಮಲ್ಲ ಬಲ್ಲದ ಪೋಪೆ ಅವು ಅಪ್ಪಣ್ಣೆ ರಜಾ ಎಂಗ್ಳು ಎಂಗ್ಳು ಒಂದು ಅಣಿಕೆ ಕೆಲವು ಕಮ್ಮಡಿ ಎಲ್ಲ ಬಿಡ್ಪೆ ಆರ್ಲ ಬಿಡ್ಪೆ ನಾದಿರು. ಅಂಡ ಇದಕ್ಕೆ ಜವಾಬ್ದಾರಿ ಮೇನ್ ನಾಯರ್ದ ಮಲ್ಲ. ನಾರ್ದ ಮಲ್ಲ ಎಂಗ್ಳು ಎಂಗ್ಳು ಅಂಡರ್ಸ್ಟ್ಯಾಂಡ್ ಅವು ಫ್ಲಾಗ್ ಬಂಡ ಏರು ಸಮಗಾಲ ಇಟ್ಟು ಉಂತೋಡು ನುಗ್ಗಕ್ಕೆ ನುಗ್ಗ ಸರಿ ಒಂಜೆ ಆಯ್ತು. ಅಂಚ ಉಂತನ್ನ ಮಾತ್ರ ನಮಗೆ ಬುಡ್ರು ಆಪುನ ಇರುನು ಪಾಸ್ ಮಾಲ್ತು ಬುಡ್ರು ಒಂಜೆ ಒಂಜೆ ಒಂಜಿ ಇರುನು ಪಾಸ್ ಮಾಲ್ಪುನ ಅವು ಅಪ್ಪ ಬುಡ್ರು ಆಪುಚಿ. ರಡ್ಡು ಇರ್ಲ ನಾಲ್ ಇರ್ಲ ಒಂಜೆ ಲೆಕ್ಕ ಇತ್ತಂದ ಮಾತ್ರ ಬುಡ್ರು ಆಪುನ. ನಾಲ್ ಇರ್ಲ ಉಂತದ ಕೊರಡಾಗಲು ಏರು ಮಾದ ಬುಡ್ಡಾಗಲು ಇಜಂಡ ಬುಡ್ರು ಆಪುಚಿ ಬುಡ್ನದ ಎಂಗ್ಳು ಲಾಂಗ್ ಅವು ಅವು ಸರಿ ಅತ್ತು. ನೀರು ಎರು ಎರು ಗಿಡ ನಿಂತಾರೆ. ಅಂದು. ಇತ್ತ ಇತ್ತ ಹೋದ ಎರು ಪೂರ ಎರು ತೂಪರ ಪೂರ. ಅಂದು. ಇತ್ತ ಮೀನು ನೋಡೋಣ ಮನಸ್ಸಾಪಡ ಒಂಜಿ ನೋಡಿ ಗಿಡ ಕಾಮಿನ ಅಂಚ ಮೀನು ಉಮೇದ ಬತ್ತನ ಮೀನು. ಗಿಡಕ್ಕಂದ್ ಮಸ್ತ್ ಆಪುಂಡು ದಾಣ ಇತ್ತದ ಗಿಡನಾಗಲ ಊನಗ ಸಿಕ್ ಇತ್ತೆ ಇಂಗ್ಲೂರು ಗಿಡಗಂದ ಆಪುಂಡು ಗಿಡಗಂಡ ಗಿಡ ಪ್ರಾಯ ಇತ್ತೆ ಏನೇ ಬಯತ ಇತ್ತೆ ನಮ್ಮ ಚೂರು ಬೇಗ ಪುಟ್ಟಿನಾಡು ಇತ್ತೆ ನಮ್ಮ ಪುಟ್ಟು ದೊಡಮ್ಮ ದೇಬಂಡ ಈ ಟೈಮ್ ಪುಟ್ಟದ ನಮ್ಮ ಒಂತೆ ಪಾರ್ನ ಟೈಮ್ ಇಪ್ಪುಂಡು ನಮ್ಮಡ ಅವ ಒಂಜಿ ನಮ್ಮ ಒಂಜಿ ಜಲ್ಸೆ ಬೇದಿತ್ತನೆ ಇತ್ತದಂಡ ಈ ಹೈಲೈಟ್ಸ್ ಆರಿತ್ತು ನಮ್ಮ ಮಸ್ತ್ ಹೈಲೈಟ್ಸ್ ಆರಿತ್ತು. ಅಪಗ ಪಾರ್ನ ಸ್ಪೀಡ್ ಇಂಜಿನ ಇತ್ತದ ಪಾರ್ನ ಸ್ಪೀಡ್ ಬಜಿಕ್ ಏನ ಎಂಕ್ ಕಣ್ಣು ಪತ್ತು ಅಪಗ ಸ್ಪೀಡೇ ಬೇತೆ. ಅವು ಇಡೀ ಕರೆನ ಅದಿರ್ಪೆದಿಂದ ಏರು ಏರು ಪಾರ್ನಗ ಸೌಂಡು ಕರೆನ ಅದಿರ್ಪೆదని ತುಮ್ಮದೇರು ಇತ್ತದ ಅದಿರ್ಪಣ ಎಂಕುದೋ ಜೋಲ ಶಬ್ದಡು ಕಾಲಿದೊಂದು ಶಬ್ದನೆ ಮಾಡಿತ್ತು dub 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 ಒಂದು ಶಬ್ದನೆ ಬೇತೆ. ಇತ್ತೆ ಹಿರಿಯಗಳ ಮಾತ ಪ್ರಯಾದಗಳ ಕೇನಿ ಅವು ದುಮ್ಮದ ಏರು ಒಂಚ ಪಾರ್ನ ಸೌಂಡ್. ಇತ್ ಪೂರ ವರ್ಷ ತುಯರ್ ಏರ್ನ ಲೆಕ್ಕೋಡು ಇತ್ತ ಪೂರ ಎಡ್ಡ ಪಾರ್ನ ಏರಿ ಪಂಡ್ಪುನ. ಇತ್ತೆ ಎಂಕಲ್ ಎನ್ನ ಎಂಕಲು ಗಿಡನಕ ಆನಂದ ಆನಂದಿಲ ಗಿಡ ಒಂದಿತ್ತೆ ಕೊಳಕಿರುತ್ತು ಆನಂದೆ. ಅಪ್ಪಗ ಎಂಕಲು ಗಿಡ ಒಂದು ಆಲ ಗಿಡ ಒಂದಿಲ್ಲ. ಇತ್ತೆ ಗಿಡವನ ಒಂದು ದುಮ್ಮದ ಸ್ಟೈಲ್ ಬಣ್ಣ ಆನಂದನ ಇಪ್ಪುನ ಮಾತ್ರ ಎಂಗಲ ಸ್ಟೈಲ್ ಅಂತ ಆನಂದನ ಮಾತ್ರ ಇಪ್ಪುನ ಒಕ್ಕದಾಗ ಉಳ್ಳೇರು ದುಮ್ಮದ ಪ್ರಾಯದ ಪ್ರಾಯ ಮಾತ್ರ ಬೊಕ್ಕದಾಗ ಉಳ್ಳೇದೆ ಸುರೇಶ್ ಉಳ್ಳಿ ಬೊಕ್ಕ ಲಾಡಿ ಸುರೇಶ್, ಹಕ್ಕೇರಿ ಸುರೇಶ್, ಬೊಕ್ಕ ಪಣಪಿಲ್ ಪ್ರವೀಣ್ ಗಿಡ ಪೊರ್ಲು ಅಂತ ಅದರ ನಿಜ್ಜಿ ಬೊಕ್ಕ ಶ್ರೀನಿವಾಸ್ ಗೌಡರು ಬೊಕ್ಕ ವಿಶ್ವೇ ಬೊಕ್ಕ ಬೈಂದೂರು ವಿಶ್ವೇ ಇದು ಅವನ ಪೂರ ಶೋಕು ದೇವನೇ ಒಂದು ಉಮೇದ್ ಉಂಟು ಅಣ್ಣ ಇತ್ತೆ ಆಗ್ಲಿ ಒಂದು ನಲ್ಲ ಆಗ್ಲಿ ನಲ್ಲ ಉಮೇದ್ ಮಲ್ತಿರ್ದ ನಲ್ಲ ಶೋಕ್ ಗಿಡವಲಿ ಆಗ್ಲಿ. ನೀರು ಏರ್ನಾಂಡ ಜವಣರಿಗೆ ಟ್ರೈನಿಂಗ್ ಮೀನಿ ಕೊರ್ತನ ಮೀನಿ. ಯಾನ ಶಿಬಿರಕ್ಕೆ ಕಂಬಳ ಪೋಂಡ ಆಂಡ ಆವಂದಿತ್ತು ನಾಗ ಅಗಲೆ ಅಕಾಡೆಮಿಗೆ ಟ್ರೈನಿಂಗ್ ಕೊರ ಯಾನೇ ಪೋಪುನ ಒಂಜಿ ದಿನ ಅಜಿತೇರ್ ಬರ್ಪೇ ಅಂಡಕ ಅಗಲೆಲ್ಲ ಖುಷಿ ಕಡಂಬೇರ್ ಪಂಡೋಡು ಅಜಿತೇರ್ ಬರ್ಪೇರ್ ಬಾರಿ ಖುಷಿ. ಆರ್ ಒಂಜಿ ಒಂಜಿ ಎಟ್ಟೆ ಒಂಜಿ ಟ್ರೈನಿಂಗ್ ಕೊರ್ನಂಡ ಅಜಿತೇರ್ ಕೊರ್ಪೇರು ಇನ್ನು ಬೀಸರೋಡು ಮಾಕಾಲ ಸಿದ್ದಾರ್ಥ ಪಂಡ್ರೋಡು ಅಜಿತೇರ್ ಬರ್ಪೇರಿ ಪೊರ್ಲು ಮತ್ತು ಜವನೆ ಕಲ್ಪೊಂಡಿಗಲು ಆರ್ ಪನ್ಲೆಗೆ ಕೇನೋಡು ಆರ್ ಪಂಡ್ರೋಡು. ಏರು ಕಟ್ಟದ ಮೀನಿ ಅನುಭವ ಉಂಡಾ? ಏರು ಇಲ್ಲ ಇಲ್ಲ ಏರು ಇತ್ತು. ಇತ್ತೆ ಇತ್ತೆಲ್ಲ ಉಂಡಾ? ಪೋಯ ವರ್ಷ 2 ವರ್ಷ 2 ವರ್ಷ ಪಿರ ಹೋಯ್ತು ನಾಡೆ ಕಂಜಿತ್ತಿನ. ಉಂಡೆ? ಇತ್ತಿತ್ತು. ಬರೋದಿತ್ತ? ಅಂದ ಬರೋದಿತ್ತೆ ನಾ ಇಲ್ಲಿ ಗಿಡ ಉಂತೆ. ಏರು ಗಿಡ ಒಂದಿತ್ತರಪ್ಪ ಈರ್ನ? ಅಪ್ಪಗ ಈ ಮಗು ರಾಜೇಶ್ ಸುರೇಶ್ ಅಕ್ಕೇರಿ ಸುರೇಶ್ ಇಬ್ರ ಹಿಡ್ದು ಏರು ಒಂಜಿ ಏರು ಇತ್ತಿನ ಮೂಡು. ಮಾರ್ನಾಡ್ ರಾಜೇಶ್. ಅದದ್ದು ಮಾಂಟ್ರಾಟ್ ರಾಶಿ. ಹಾ ಸರಿ. ಹ? ಬೊಕ್ಕ ಐಕ್ ಬೋಡಿತ ಜತೆ ಐಕ್ಕಿ ಜಿಂಕ್ ಅಜ ಬೇಜಾರಾದ ಎಂಕ್ ಬೊಕ್ಕ ಎರು ಮಲ್ಪ ರಾಜಿ ಬೇಜಾರಾದ ಬೊಕ್ಕ ಕೊರ್ದು ಬಿಡಿಯನ್ ದಂಡ ಗಿಂಕ್ ಗಿಡ ಉಲ್ಲ ಸಮಗಟ್ಟ ಆಪು ಜೇರ್ಲ ಗಿಡ ಅಂಡಲ ಬೊಕ್ಕ ಬೋಡಿತ ಜೇರು ಇಕ್ಕಿಜಿ. ಗಿಡದ ಗೊತ್ತುಂಡ. ಅಂದ್. ಒಂದು ಅನುಭವ. ಅಂತೆ. ಏರು ತಾಂಕುದಲ್ಲ ಅಭ್ಯಾಸ. ಆ ಅಭ್ಯಾಸ ಉಂಟು ಎರು ತಾಂಗದ ಇಲ್ಲಲೇ ತಾಂಗದಿತ್ತ ಯಾನ್ ಅಣ್ಣೆ ಪುರ ಅಣ್ಣ ಐದೊಕ್ಕ ಬೋರ್ ಕಟ್ಟೆ ಒಂಜಿ ಕೊರಿಯೆ ಅವು ಮೆಡ್ಲು ಮಂದ ಸರಾಗಿ. ನಿಯರ್ ಬರ್ಕ. ನಿಯರ್ ಬೋರ್ ಕಟ್ಟೆ ಮೇರ್ ಪ್ರಭಾಕರ್ ಶೆಟ್ಟಿಗೆ. ಅದಕ್ಕೆ ನಾಯರ್ದ ಇಲ್ಲೇಡ್. ಆರ್ ಸುರೂತ ಎರು ಮಲ್ದ ನಾನೆ ಸುರೂತ ಮೆಡ್ಲು ಕೊನದು ಮೆಡ್ಲೇ ಮಲ್ದಿರೆ. ಇಲ್ಲ ಸರ್. ಅಂದೇನ ಇಲ್ಲದೇನೆ ಅವೇನು ಸಾಕ್ದ್ರೆ ಇರುವೆ. ಇರ್ನ ಇದಕ್ಕೆ ಸಾಧನೆಗೆ ದಾಯ್ದಾಂಡ ಪ್ರಶಸ್ತಿ ಮಿನಿ ಬರ್ತನ ಮೀನಿ. ಪ್ರಶಸ್ತಿ ಕೊರು ಕೊರುಂದಿಜ್ಜೇರಿ ಎಲ್ಲ ಪ್ರಶಸ್ತಿ ಕೊರ್ರ ಕೊರ್ಪುಜೇರಿ ದಾಯದ್ ಗೊತ್ತುಜಿ ಎಂಗ್ಲ ಪ್ರಶಸ್ತಿ ಮಂಡ ಎಂಗ್ಲೆ ಕೊರುಡಿತಿಲ್ಲ ಕೊಂಡು ಎಪೋನ ಕೊರುಡಿತಿಲ್ಲ. ಸೆನ್ಸರ್ ಜನಪ್ಪ ಪಾರ್ದ ಬೊಕ್ಕ ದಲ ದುಡ್ಡುಗೋಸ್ಕರ ಅಪ್ಪ ಗಿಡದ ನತ್ತೆಗಳು ಬೊಕ್ಕ ಇತ್ತೆಲ್ಲ ಒಂಜಿ ಕನ್ನಡ ಎಂಗಳು ಉಲ್ಲ ಅಂಜೆಪ್ಪನಾಗ ಎಂಗ್ಲೆಲ್ಲ ಸಪೋರ್ಟ್ ಮಾತ್ರ ರೆಡ್ಡಿ ಹಾಕಲಿ ದಾಂಡ ಎಂಗ್ಲು ಕಂಬಳ ಬುಡ್ದು ಬಿದೆ ಐತ ನಂದು ನೆಟ್ ಕಂಬಳ ಉಲ್ಲತ್ತೆ ಎಂಗ್ಲ ಈತ ವರ್ಷ ಒಂಜಿ ಒಂಜಿ 35 ವರ್ಷ ಆಣೆ ಕಂಬಳ ಬಾತ ಸುರುವಾದ ಇಲ್ಲಿ 2ನೇ ಕ್ಲಾಸ್ 3ನೇ ಕ್ಲಾಸ್ ಬರ ಶುರು ಮಾಡ್ತಾರೆ. ಅಪ್ಪನ ಕಾಲದ ಬರೋದಿತ್ತಾರೆ. ಅಂದ್. ಆರ್. ಅಂದ್ ಅಣ್ಣ ಗಿಡ ಇಪ್ಪನಾಗ ಅಣ್ಣನ ಶಾಲೆ ಬಂದಿದ್ದಿ ಯಾಲ ಶಾಲೆ ಬಂದ ಇಲ್ಲ ಕಂಜಿಲಿತ್ತ. ಹಿಂಗ ಖುಷಿದ ಸಂಗತಿ ಬಂಡ ಈ ಪ್ರಧಾನ ಮಂತ್ರಿಗಳು ಆ ಉಜಿರೆ ಬತ್ತಿತ್ತೇರು ಉಜಿರೆ ಬತ್ತಿ ಬರ್ತು ಬತ್ತಿ ಹುಡುಗಿ ಅರೆ ಒಂಜಿ ದಲ ಕೊರೋಡಿಗೆ ಸ್ಮರಣಿಗೆ ಕೊಡ್ ಬಣ್ಣಗ ಈ ಕಾವಂದಿರ ಎನ್ನ ಪಾರ್ನ ಪಟನು ಕಾವಂದಿರ ಆರ್ನ ಕೈ ಮಾಡಿದ ಪಟ ಇತ್ತಂದೆ. ಆ ಎನ್ನನೇ ಪಟ ಆರೆಗ್ ಒಂಜಿ ಪ್ರಧಾನ ಮಂತ್ರಿ ಕೊರಿಯರ್ ಉಂಡು, ಅವು ಒಂಜಿ ಖುಷಿ. ಪ್ರಧಾನಮಂತ್ರಿಗೆ ಈರ ಫೋಟೋ? ಅಂದ್ ಅಂದ್ ಅಂದ್. ಅವ್ರು ನಮ್ಮ ವೀರೇಂದ್ರ ಹೆಗ್ಡೆ. ಅಂದ್, ಆರ ಕ್ಯಾಮರಾ ಪಟೋನು. ಆರ್ ಕಂಬಳಕ್ಕೆ ಬತ್ತಿ ಬತ್ತದತ್ತದ. ಬತ್ತದು, ಕಮಲ ಬತ್ತು, ಬಜೋಳಿ ಕಮಲ ಬತ್ತದು, ಪಟ ಎತ್ತದು, ಆ ಪಟನು ಪ್ರಧಾನ ಮಂತ್ರಿ ಕೊರಿಯರ್, ಅವು ಒಂಜಿ ಭಾರಿ ಖುಷಿ. ಕಂಬಳ ನೆನಪುಂಡ? ಅವು ಈ ಬಂದ ಎನ್ಪಿಜಿ ಮಾತ್ರ. ಎರುವು ಗಿಡ ಇದೆ. ಎರು ಕೆರು ವರ್ಷ ಗಿಡ ನಾರ್ದಿರು. ಅವು ಇತ್ತೆಲ್ಲ ಮೂಲು ಧರ್ಮಸ್ಥಳು ಅವಳು ಆಸ್ಪತ್ರೆ ಉಂಟದೆ, ಧರ್ಮಸ್ಥಳ ಆಸ್ಪತ್ರೆ ಐಟ್ ಉಂಡು. ಆ ಫೋಟೋ ಉಂಡು ಇತ್ತೆಲ್ಲ. ಬೊಕ್ಕೊಂಜಿ ಬಲದ ಎಲ್ಲಿಯ ನಲ್ಲೂರು ಕೂತರು ಸಂತೋಷ್ ಕುಮಾರನ ಗಿಡದೆ. ಅವು ಬಾರಿ ಶೋಕು. ಒಂಜಿ ಹ್ಯಾಟ್ರಿಕ್ ಮೂಜಿ ವರ್ಷ ಮಾಲ್ದನ ಚೆನ್ನನಗ್ಲಿಲ್ಲ ಮೂಲಕ್ಕೆ ರಡ್ಡು ಸತಿ ಸಮ ಸಮ ಆದ್ ಮೂಜಿ ಸತಿ ಅನ್ನ ಹಾಕದೆ. ಅವಳು ಒಂಜಿ ಬಾರಿ ಖುಷಿತ ವಿಷಯ. ಮೂಜಿ ವರ್ಷ ಹ್ಯಾಟ್ರಿಕ್ ಆಗದ ನೀರನ್ನು ಹಾಕಿ ನನ್ನ ಖುಷಿ ಆತಿ. ಬಲದಲ್ಲಿ. ಬಲದ ಎಲ್ಲಿ ಏಟ್. ನನ್ನ ತುಂಬಾ ಕೂಟಕ್ಕೆ ಬರ್ಬೋದು ಜವಣ್ಣರ ಪಾತ್ರ ಪನ್ಪುರ ಆಯ್ತು ಪನ್ಪುರಿ. ಇತದ ಜವನರಿಗೆ ಬಾರಿ ಖುಷಿ ಗಿಡವನ ಉಂಟು. ದಯವಂಡ ಇದಕ್ಕೆ ಏರು ಈ ಒಂಜಿ ಪಾರ್ಬೆದನ್ನ ಏರು ಕೊರ್ಪೇರು ಮಾತಿರ್ಲ. ಒಂಜಿ ಶೋ ಪೊರ್ಲು ಮಾತು ಗಿಡವನ ಕ್ರಮ ಕಾಲ್ಪಡಾಗ್ಲು ನಲ್ಲಂತೆ. ಆತೆ ಪನ್ಪುರ. ಆತೆ ಪನೋಡಿ. ಆವಡ್ ಅಜಿತ್ ಕುಮಾರ್ ಜೈನ್ರೆ, ಈತ್ ಬರ್ತ ಪಾತೇರೇರು. ಒಂಜಿ 35 ವರ್ಷದ ಒಂಜಿ ಕಂಬಳದ ಹಿಸ್ಟ್ರಿ ಉಂಟು ಇರೆಗ್. ಪಂಡ ಇರ್ನ ಅಪ್ಪನ ಕಾಲಡ್ ಕಂಬಳ ಕ್ಷೇತ್ರ ಬರೋದಿದ್ದಾರೆ, ಗಿಡ ಒಂದಿತ್ತಾರೆ, ಇತ್ತೆ ರೆಫ್ರಿ ಆದಲ ಕಂಬಳ ಕ್ಷೇತ್ರಕ್ಕೆ ಸೇವೆ ಕೊರೋದಿಲ್ಲ. ಇರೆಗ್ ಎಂಕಲ್ನ ಚಾನೆಲ್ ಬರೋದು, ವೀಕ್ಷಕರ ಬರೋದು ಮಸ್ತ್ ಧನ್ಯವಾದ. ಕಂಬಳ ಕ್ಷೇತ್ರ ನನಾತ್ ಉದಾರ ಮಲ್ಪದು, ನನಾತ್ ಬೇಲೆ ಮಲ್ಪದ ಶಕ್ತಿನ ದೇವರ ಕೊರಡು ಬಂದಿಲ್ಲ. ಎಂಕ್ಲೋಡೆ ಪಾತ್ರ ಮಸ್ತ್ thanks. Thanks, thanks.